ಎಂಗ್ಲ ದನಿ ಗೈಸ್ ಮಸ್ತ್ ಜೋರ್ ಗೈಸ್ ಪೊಕಡೊಕ್ಕಡ ನೆರ್ಪುನ್ ಗೈಸ್ ಎಂಕ್ಲೆಗ್ ಟಿಪ್ಸ್ ಕೊರ್ಪುಜೇರು ಲಾಲ ಬೇಲೆಜಿ ಮನೆ ಬಂದು ಉಂತಾರೆ ಅಂಚ ಪೊಕ್ಕ ಎಂಕ್ಲೆಗ್ ಬೇಲೆ ಕೊರಿ ದಾದಂಪರೆ ಗೊತ್ತಾ ಬಲಸ್ದಾಂಡ್ ವನಸಕ್ ಬರ್ತ ವನಸಕ್ ಬಡ ಒಂದು ಟ್ರಸ್ ಬಡ ಕಾಣದ ತಿಂತಿಜಿ ದನಿ ಪಪ್ಸ್ಕಾನ್ ಕೊಡ್ದಿತ್ತೇರು ಬಟ್ ಸ್ಟಿಲ್ ಬಡ ಒಂದು ರಪಕ್ಕ ಜಟ್ಪಟ್ ಪಂದ್ ಹಾಪುನ ಒಂಜಿ ಕುಕ್ಕುದ ಕಚಿಪ್ರಮ ಮನ್ಪುಗ ನೆಕ್ ಕಮೆಂಟ್ ಇತ್ತು ದಡ್ಡ ಕಮೆಂಟ್ ಇತ್ತು ಇರ್ನ ಚೈನ್ ಬಂಗಾರದನೆ ಸೇಸ್ ಪಂದಂದ ಪುಡೊಂಜಿ ಕಮೆಂಟ್ ಇರ್ನ ಚೈನ್ ಏತ್ ಗ್ರಾಮ್ ಉಂಡು ಪಂದಂದ ಎನ್ನೆರು ಮೊಳು ಬುಲಿಪೋಲು ಕಾಸಿಜ್ಜಿ ಅಂಚಿಂಚ ಅಂತ ಒಲ್ತು ಮೊಳ್ಳ ಇದು ಕಾಸು ಬಂಗಾರದ ಚೀನು ಅಂತ ಕೆಲವರನ್ನ ಮಂಡ್ಯದ ಬತ್ತುಪ್ಪು ಕುಕ್ಕುದ ಕಚಿ ಪಾನ್ ಗೈಸ್ पीछे देखो ना है तेरी यादें जो रही ना मेरी ख्वाबों में बसाए तू ही तू सवालों में मैं रख लूं छुपा के मुझे तू ही तो बिगड़े मेरी आंखों में सजाए तू ही ಹಲೋ ನಮಸ್ಕಾರ ಮಾತಿರಿಗ್ಲಾ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬಿರ್ವಾಸ್ತುಲು ಟಾಕ್ಸ್ ಎಸ್ ನಿಕಲ್ ತಮ್ಡೆಲ್ಡ್ ತುಯಿಲಕನೆ ಬ್ಯಾಕ್ ಟು ಕೇಟ್ರಿಂಗ್ ಲೈಫ್ ಪನ್ಪನೊಲಿ ಒಂಜಿ 4 ತಿಂಗಳ್ದ ಬ್ರೇಕ್ ಕೊಡ್ದಿತ್ತ ಬಿಕಾಸ್ ಯಾನ್ ಜಾಬ್ಗೆ ಪೋವಂತೆ ಇತ್ತ ಜಾಬ್ ಬುಡ್ದು ಇಲ್ಲಡೆ ಉಲ್ಲ ಅಂಚ ದನಿಟ ಪಂದಿತ್ತ ಯಾನ್ ಕೇಟ್ರಿಂಗ್ ಇತ್ತನ ಪಲ್ನೆ ಪಂದದ ಅಂಚ ದನಿ ಲೆತ್ತಿತ್ತಿರು ಇನ್ನು ಕೇಟ್ರಿಂಗ್ ಓಲ್ ಪನ್ಪನಗ JMC ಹಾಲ್ ಪನಂಬೂರು ಏರ್ಲ ಬತ್ತಿತ್ತರಂಡ ಕಮೆಂಟ್ ಪಾಡ್ಲಿ ಕೆಲವು ಸಬ್ಸ್ಕ್ರೈಬರ್ಸ್ ನಕಲ್ ತಿಕ್ಕೇರ್ ನಮಕ್ ಮಸ್ತ್ ಖುಷಿ ಆ್ಯಂಡ್ ಅಂಚನೆ ಇತ್ತೆ ಜ್ಯೂಸ್ ಬತ್ತಿದ್ದು ಬಚ್ಚಂಗಾಯ್ದ ಜ್ಯೂಸ್ ಇರ್ತದೆ ಜ್ಯೂಸ್ ಮೈಪರೆ ಬೇತ 2 ಜನ ಇತ್ತೇರು ಅಲ್ಪ ವೆಲ್ಕಮ್ ಗುಂತಿತ್ತ ಸೊ ಈಗ ದಾದ ಮನ್ಪುನ್ ಪಂದು ಗೊತ್ತಾ ಒಂದು ಜಾಂಡ್ ಪಾತಿರುಡು ಪಂದಿತ್ತಿರ್ದಾನಿ ಪಣ ಬತ್ತನಕ್ಕೆಲ್ಲ ಬಲೆ ಜ್ಯೂಸ್ ಪರ್ಲಿ ಪನೋಡು ಪಂದಿಂದ ಸೊ ಇಂಕ್ಲೆಕ್ ಪಾಟಿದಕ್ಕಲ್ ಬತ್ತದು ಐಟಮ್ ಕೊರಿಯರ್ ಸೊ ದಾದ ಪಂದ ನಿಖಲ್ ತೂಲೆ ಫುಲ್ ಬ್ಲಾಗ್ ತುನ ನಿಕ್ಲೆ ಗೊತ್ತಾಪುಂಡು ಸೊ ಜ್ಯೂಸ್ ಮುಲ್ಪುಂಡು ದಾದ ಜ್ಯೂಸ್ ಪಂತುಲೆ ಬಚ್ಚಂಗ ಇದ್ದ ಜ್ಯೂಸ್ ನಮ್ಮ ಅಮ್ಮ ಕ್ಯಾಟ್ರಿಂಗ್ ಎಂಗ್ಲಿಗೆ ಅಲ್ಪ ಉಂತು ಸಾಕ ಲಾಲ ಬೇಲೆಜಿ ಮನೆ ಬಂದು ಉಂತಾರೆ ಅಂಚ ಪಕ್ಕ ಎಂಗ್ಲಿಗೆ ಬೇಲೆ ಕೊರಿ ದಾದಂಪರೆ ಗೊತ್ತಾ ಅಲ್ಲಿಗೆ ಉಪ್ಪು ಕೊರ್ರೆ ఒక ಕುಂಕುಮ ಅರಿಶಿನ ಕೊರ್ರೆ ಎಂಕ್ ದಾದಂಪರೆ ಗೊತ್ತಾ ತಣ್ಣೀರ್ ಬಾಡ್ರೆ ತಣ್ಣೀರತ್ತು ಪನ್ನೀರ್ ಬಾಡ್ರೆ ಇಂಚ ಎಲ್ಲ ಬತ್ತಿತ್ರ ಪಲ್ಲೆ ಮದುವೆಗೆ ನಿಂಗೆ ನಾಚಿಗೆ ಒಂದೊಂದು ದಾದರ ಮಸ್ತ್ ಸಮಯ ಬೇಕು ಆಲ್ಮೋಸ್ಟ್ 3 ಮಂತ್ ಆಯ್ಬೇಕೇನು ಕೇಟ್ರಿಂಗ್ ಬರೋದಿಲ್ಲ ಸೊ ಇನ್ನಿಂಗ್ಲಿಗೆ ಉಪ್ಪು ಪಂಡೆನ ಆಲ್ರೆಡಿ ಪನಂಬೂರು JMC ಹಾಲ್ಡ್ ಸೊ ಕೆಲವರು ಮೊಸರು ತೂಪೇರು ಅಕ್ಲಿಗೆ ಅಂದತ್ತ ಅಂತ ಅನ್ಪಿಜಾಪ್ ನೋಡ ಅಂತ ನೋಡಾ ಎಂಗ್ಲ ದನಿ ಗೈಸ್ ಮಸ್ತ್ ಜೋರ್ ಗೈಸ್ ಪೊಕಡೊಕ್ಕಡ ನೆರ್ಪುನ್ ಗೈಸ್ ಎಂಕ್ಲೆಗ್ ಟಿಪ್ಸ್ ಕೊರ್ಪುಜೇರು ಪಾಪದ ದನಿ ಗೈಸ್ ಬಲಸ್ದಾಂಡ್ ವನಸಕ್ ಬರ್ತ ವನಸಕ್ ಬಡ ಒಂದು ಟ್ರಸ್ ಬಡ ಕಾಣದ ತಿಂತಿಜಿ ದನಿ ಪಪ್ಸ್ಕಾನ್ ಕೊಡ್ದಿತ್ತೇರು ಬಟ್ ಸ್ಟಿಲ್ ಬಡ ಒಂದು ಹೋಯ್ ಗಂಟೆ ರಡ್ಡರೆ ಆತ ಗೈಸ್ ವನಸ ವಿಡಿಯೋ ಮೇಲೆ ಮರತ್ತು ಪೋಂಡು ನಿನ್ನ ಕಾಟು ಮಂಗಿ ಬರ್ತು ನಾನು ನಿನ್ನೆ ಫುಲ್ ಮಂಗಿ ಉಂಡು ಗೈಸ್ ರಡ್ಡು ಯಾನಿಡೆ ಬರ್ತು ನಾನು ನಿನ್ನೆ ಬಚ್ಚಿದೋತು ನೀನು ನಮ್ಮ ಬ್ಯಾಕ್ ಟು ವರ್ಕ್ ನೀನು ಒಂಚೂರು ಕಷ್ಟ ಮತ್ತೆ ಮಂಚ ಒಂಚೂರು ಬಂಗಾಂಡು ಇದನ್ನ ಅದು ಬಂಗ ನನ್ನ ಬಿದರೋಡು ಗೈಸ್ ಬಿದರೋಡು ಗಂಟೆ ಮೂಜಾಂಡು ಸೊ ವ್ಲಾಗ್ನ ಕಂಟಿನ್ಯೂ ಮಂತೊಂದಿಲ್ಲ ಗೈಸ್ ಇನಿ ನೆಕ್ಸ್ಟ್ ಡೇ ಕಂಟಿನ್ಯೂ ಮಂತೊಂದಿಲ್ಲ ಜೋರ್ ವರ್ಷ ಬೊಕ್ಕ ಬನ್ನಗಲ ಒಂಚೂರು ಲೇಟ್ ಆಂಡ್ ಅಂಚ ಅದು ವ್ಲಾಗ್ ಕಂಟಿನ್ಯೂ ಮನ್ಪರೆ ಆಯ್ತು ಬೊಕ್ಕ ಅಲ್ಪ ಮಸ್ತ್ ಜನಲ ಇತ್ತೇರಿ ಎಂಕ್ ಪ್ರಾಪರ್ ಆದ್ ಮನ್ಪರೆ ಆಯ್ತು ಆಫ್ಟರ್ ಲಾಂಗ್ ಟೈಮ್ ಏನು ಕೇಟ್ರಿಂಗ್ ಪೋಯ್ನಿ ಅವು ಕೆಲವೇರು ಬತ್ ಪಾತಿರು ಅಂತೀರಿ ಖುಷಿ ಆಂಡ್ ಎಂಕ್ ಬಟ್ ಕೆಲವೇರು ಒಂಜಿ ಇದಾದ ಪನ್ಪುನು ತೂಪುನ ರೀತಿ ಎಂಕ್ ದಾದನ ಸರಿ ಆಯ್ತು ಎಂಕೊಂತರ ಆಂಡ್ ಪಣ ನಾ ಎಂಕ್ ಅನ್ಸತ್ ಪೋಯತ್ತೀನಿ ಬೆನ್ರೆ ತಲ ಮಂಡೆ ಹಾಕದ್ ನಮ್ಮ ಕಾಸು ಮನ್ಪುನತ್ ಬಂಗ ಬತ್ತದ ಬೆನ್ರೆ ಪೋತೀನಿ ಎಂಕ್ ಅಂಚಿನ ನಾಚಿಗೆ ಬಂದೈತಿ ಎಂಕ್ ಒಂಥರ ದಾದನ ಆಂಡ್ ಎಂಕ್ ತೂನಗಾಕಲ್ಲ ಬೊಕ್ಕ ಯಾಂದಲ ದಾದ ಅನ್ಪುನ ಎಡ್ಡೆ ಬೇರೆಗೆ ಪೋತೀನಿ ಕೇಟ್ರಿಂಗ್ ಪನ್ಪುನ ಏತೋ ಬಡ ಪತ್ತದಕಲ ಬಂಜಿ ತಿಂಜಾವ್ ಅಂಚೆ ಒಂಚೆ ಬೇಲೆ ಪನ್ಪನೊಲಿ ಕಾಲೇಜ್ ಸ್ಟೂಡೆಂಟ್ಸ್ ಅಕ್ಲ ಅಂಜೋಕ್ಲು ಮಾತ ಪೋಪುನು ತರೆ ಹಾಕಿರ ಪೋಪುನ ಬೆನ್ರೆ ಪೋಪುನತೆ ಅಂಚೆ ಯಾನ್ ಆಫ್ಟರ್ ಲಾಂಗ್ ಟೈಮ್ ಒಂಜಿ 4 ಮಂತ್ ಗ್ಯಾಪ್ ಇರ್ದು ಬೊಕ್ಕ ಏನು ಪೋನ್ ಹಿಡ್ದಾದೆ ಕೊಂಚೂರು ಅಂಚಿಂಚ ಆಡತ್ತೆ ಬೊಕ್ಕ ಇಂಕದಲ್ಲ ಆಕಲ ಅಂಚೆನುವರಿ ಇಂಚೆನುವರಿ ಹಿಂಗೆ ಅವೇನು ಮತ್ತೆ ಮೈಂಡ್ ಮನ್ಪರೆ ಪೋಪುಜಿ ಯಾನ್ ಬೆನ್ಪುನ್ ಯಾನ್ ತಿನ್ಪುನ್ ಕಡೆ ಕಾರಾಗತ್ತೆ ಅಂಚಾದು ಸೊ ಆಫ್ಟರ್ ಲಾಂಗ್ ಟೈಮ್ ಕೇಟ್ರಿಂಗ್ ಪೋಯ್ ಖುಷಿ ಆಂಡು ಒಂಚೂರು ಬೇಲಂಪ್ನಾಗ ಉಂತುನಾಗ ಒಂಚೂರು ಬಚ್ಚಿಂಡು ಮಸ್ತ್ ಕೊಡ್ತು ಉಂತರ ತಿಕ್ಕಣತ್ತೆ ಒಂಚೂರು ಬಚ್ಚಿಂಡು ಬಟ್ ಮಲ್ಲೆತ್ತು ಬೇನೋಡತ್ತ ಅಂಚೆನಿತ್ತೆ ಇನ್ನಿಕ್ ವ್ಲಾಗ್ ಕಂಟಿನ್ಯೂ ಮದ್ದ ಬಣ್ಣ ವ್ಲಾಗ್ ಮಸ್ತ್ ಕಿನ್ನಿ ಆಪುಂಡತ್ತ ಅದಕ್ಕೋಸ್ಕರ ಕಂಟಿನ್ಯೂ ಮಾಡ್ತೊಂದಿಲ್ಲ ಯಾನ್ ಬೊಕ್ಕ ಅವೇ ಎಂಕೊಂಜಿ ಅಂಕಲ್ ತಿಕ್ಕದಿತ್ತೇರು ಯಾನ್ ಪನ್ನೀರ್ ಪಾಡ್ರೆ ತಣ್ಣೀರ ಪನ್ನೀರ್ ಇಂಕ ಗೊತ್ತು ಪಲ್ಲೆ ದಾದ ಪಂಡ ಅವನ್ ಪಾಡ್ರೆ ಉಂತುತ್ತೆ ಅದಕ್ಕೊಂಚ ಅಂಕಲ್ ಬತ್ತೇರು ಆರು ಕೂಡ ಪಾಡ್ ಪಂಡ ಅದೇ ಗ್ರಾಡ್ ಸರಿ ಪಾಡಿ ಅನ್ ಗೊತ್ತಾನೆ ಯಾರು ಕೂಲೈ ಪೋಯ್ರು ಕೂಡ ಒಂಚೂರು ಕೊಡ್ತೇವೆ ಉಪ್ಪಿರ ಬತ್ತಿರಾರು
ಈ ದಾದನ ಪುದಯ ಪಂಡಿರ ಲಿಖಿತನೊಟ್ಟಿಗೆ ಬತ್ತಿನಪ್ಪ ಅಂತ ಕೇಳಿರ್ ಗೊತ್ತಾಂಡೆ ಯಾನು ಲಿಖಿತ ಏರಿ ಹೆಂಗೋ ಕುರ್ತದ ಲಿಖಿತ ಏರ್ಲಿಚ್ಚಿರದ ಹೆಂಗ್ ಗೊತ್ತಾನ ನೇರ ಬೇತೆ ಪಂದ್ ಏನದು ಇರ್ಪಂದ ಯಾ ಪಂಡ ಏರಿ ದಾದ ಪಂದ್ ನೀರು ಬಂದ್ ಬನ್ಲೆ ಏನು ಪುದರ ಅಂತ ಹೇಳಿರು ಏನೇ ಪುದರ ಜೀವಿತ ಬಂಡೆ ಹಾ ನಂಗೆ ಹೆಂಗ್ ಶೋಕ್ ಮೇರೆಗೆ ಚೆನ್ನ ಗುರ್ತ ಬಂದು ತೂನಗ ದಾದ ನಮ್ಮ ಸಬ್ಸ್ಕ್ರೈಬರ್ ಏನೊಟ್ಟಿಗಿತ್ತಲ್ಲ ವರ್ಷದ ಬಂದ ಅಲ್ಲ ಹೇ ಆ ಹೋಲಿ ಬಂದಂದು ಪಂಡ ಹೆಂಗ್ ಪೊಂಜೋಲ್ ಮಸ್ತ್ ಅಂತ ಪಾತಿರೋಡು ಗೊತ್ತ ಅಂಜೋಲ್ ಮಸ್ತ್ ಕಮ್ಮಿ ಅಂಚ ಪಾತಿರೋನು ಅಂಚ ಮೇರು ಮನೆ ಅಂಕಲ್ ಪಂಡಿರು ಯಾನ್ ಬ್ಲಾಗ್ಸ್ ತೂಪೆ ನಿನ್ನ ಬಂದ್ ಪಂಡಿರು ನಾಗೇಶ್ ಬಂದು ಪೂದರರ್ನ ಮನೆ ಕಮೆಂಟ್ಲ ಬಂದಿತ್ತು ನಮ್ಮ ಬ್ಲಾಗ್ಗೆ ಪನ್ನಬುರುಡು ತೂತರಿ ನಾನು ತೂದ್ ಪಾತಿರ್ದ ಖುಷಿ ಅನ್ ಬಂದಂದು ಅಂಚ ಹೆಂಗ್ ಮಸ್ತ್ ಖುಷಿ ಅಣ್ಣ ಬತ್ತು ಪಾತಿರ್ನ ಅಂಚ ಪಾತಿರ್ದ ಬುಕ್ಕ ಅದು ಪೋಯಿರು ಅಂಚ ಸೊ ಇಂಚ ಸಬ್ಸ್ಕ್ರೈಬರ್ ನೆಕ್ಲು ಮತ್ತೆ ರೆಕಗ್ನೈಸ್ ಮಾಡ್ಪುನಾಗ ನಿಜವಾದ ತದನ ನಮ್ಮ ಕೆಲವು ಮತ್ತೆ ಪಾತಿರ್ಲ ಫೀಲ್ ತಿಕ್ಕೊಂಡು ಸೊ ಅಂಚ ಸೊ ಇತ್ತ ಕಜಿ ಪೀನಿಕ್ಯಾನ್ ಒಂದು ಮಂದೆ ತುರೆ ಮಂದೆ ಸಾಂಬಾರ್ ಪೊಡಿ ಪಾರ್ದು ಕರೆಂಟ್ ಇಜ್ಜಾಂಡ್ ಬುಧವಾರ ಏನಿ ಅಂಚ ಅದು ಸಾಂಬಾರ್ ಪೊಡಿ ಪಾರ್ದು ಮಂದೆ ಅಂಚನೈತೆ ಕುಕ್ಕು ಕಂತ ಅಂತ ಕೊಡಬಹುದು ಕುತ್ತರ್ಬೋದು ಇತ್ತಯ್ಯನ ಕುತ್ತರ್ಗು ಹೋದು ಡ್ರೆಸ್ ಪೊಲ್ಲರ ಕೊರ್ರೆತ್ತನ್ ಡ್ರೆಸ್ ಮೀನ್ಸ್ ರಾಖಿ ಪೊಲ್ಲರ ಕೊರ್ರೆತ್ತನ್ ಸೀರೆದ ಪ್ರಮೋಷನ್ದ ಒಂಜಿ ಸೀರೆ ಅರ್ಜೆಂಟ್ ಇತ್ತಂಡ ಪ್ರಮೋಷನ್ದ ಅಂಚ ಅದು ಪೊಲ್ಲರ ಕೊಡ್ದು ಬಂದಾಗ ಕುಕ್ಕು 2 ಕಿಲಾಕ್ 100 ರೂಪಾಯಿ ಬಂದಿರ್ತಂಡ ನೀಲಂ ಕುಕ್ಕು ಅಂಚ ಕುಕ್ಕು ಕಜ್ಜಿ ಪೂಜಿ ಮನ್ಪುಗ ಪಂದೆ ಪಂಡೆ ಎಲ್ಲ ಹೆಂಗ್ ಒಂಚೂರು ಬೇಲೆ ಉಂಡು ಅಂಚ ಅದು ಎಲ್ಲ ಮೆಗ್ಗಿಗೆ ಬೇಲೆಗೆ ಪೋನಾಗ ವನಸಕ್ಕೆ ಭಂಗ ಹಾಕೊಂಡಿಚಿಂಡ ಅಂಚ ಇತ್ತನೆ ಮಂತ್ ಬುಡ್ನ ಮೂಜಿ ಕುಕ್ಕುಂಡು 2 ಕುಕ್ ಇತ್ತೆ ಪೋಣ ಒಂಜಿ ಕುಕ್ಕಾಯ ಗೋರಿ ಉಂಡು ಮಧ್ಯಾಹ್ನ ಬೊಕ್ಕ ನೈಟ್ ಬತ್ತೆ ಅಂದಲ್ಲ ಟೊಮೆಟೊ ಸಾರು ಆಮ್ಲೆಟ್ ಮಿನಿ ಮಂತ್ ಉಣ್ಣುಲಿ ಅಂಚ ಸೊ ಇತ್ತ ರಪಕ್ಕ ಜಟ್ಪಟ್ ಪಂದ್ ಹಾಪುನ ಒಂಜಿ ಕುಕ್ಕುದ ಕಜಿ ಪ್ರಮ ಮನ್ಪುಗ ಇದೆ ಒಬ್ಬ ಮೂಜಿ ಕುಕ್ಕುಂಡು ನೀಲಂ ಕುಕ್ಕು ಇಂಚಿನ ಮೂಜಿ ಕುಕ್ಕುದ ತೊಂದ್ರೆ ಇಂಕ 2 ಕಿಲಕ್ಕೆ ಒಂಜಿ 7 ತಿಕ್ಕುದು ಕುಕ್ಕು ಅಂಚನೆ 4 ಉದ್ದ ಮುಂಚಿದ ತೊಂದ್ರೆ ಒಗ್ಗರಣೆಗುಂದು ಅಂಚನೆ ಬೇಸೊಪ್ಪು ಆಯ್ ಬೊಕ್ಕ ಒಂದು ದಾಸೆಮಿ ಆಯ್ ಬೊಕ್ಕ ಎಂಡ ಸಾಂಬಾರ್ ಪೊಡಿ ಉಂಡು ಬಟ್ ಏನು ಮುಂಚಿದ ಪೊಡಿ ಪಾಡ್ದು ಬಂದಿಲ್ಲ ಮುಂಚಿದ ಪೊಡಿ ಚೂರು ಖಾರದ ತಕ್ಕ ಪಾಡುದು ಯಾಕಂದ್ರೆ ಆಲ್ರೆಡಿ ಮುಂಚಿಲ ಪಾಡುದು ನಮ್ಮ ಒಂಚೂರು ಕೆಂಪು ಕಲರ್ ಬಂದೆಗೋಸ್ಕರ ಉಪ್ಪು ಈಟ್ ಐಟಮ್ ಬರ್ತದ್ದು ಖಾಲಿ ಕುಕ್ಕು ಬೇವುಡೆ ಅಂಚೆನೆ ಉದ ಮುಂಚಿದ ಪೊಡಿ ಉಪ್ಪು ಐನು ಬಗ್ಗೆ ಯೂಸ್ ಮಾಡ್ತಿದ್ದು ಕುಕ್ಕುದ ರಪಕ್ ಒಂಚಿ ಕಜಿಪ್ಪು ಉಪ್ಪು ಉಂಚಿಲ ಕೆನೆ ಪಂದು ಪನ್ಪೇರು ಕೆಲವೇರು ಅಂಚ ಸೊ ಇತ್ತ ಫಸ್ಟ್ ದಾಲ್ ಪೇರು ಬಂದು ಬಂದಾಗ ಕುಕ್ಕುನು ಅಡಿಗೆ ಚೋಳು ಸಪ್ರೇಟ್ ಮಾಡ್ತದ್ದು ಬೊಕ್ಕ ಐತ ಮಾಸ ಸಪ್ರೇಟ್ ಮಾಡ್ತದ್ದು ಅವ್ರ ಫುಲ್ ನಮ್ಮ ಸ್ಮ್ಯಾಶ್ ಮಾಡ್ಬೋದು ಸ್ಮ್ಯಾಶ್ ಮಾಡ್ಬೋದಿತ್ತು ನಮ್ಮ ಸೊ ಗೈಸ್ ಮೊಲು ಕುಕ್ಕುನ್ ಫುಲ್ ನಂತಿದ್ದ ಈ ಒಂದು ಚೋಳಿಲ ಕೈಪೈ ಇಜ್ಜಿ ತಿಂಪು ನಾನು ಅಂಚದೆ ಅದು ಪಾರುಡ ಗೊಚ್ಚಾದಿ ಗೊತ್ತಾವನಿಜ್ಜಿ ಸೊ ಐಕೆ ನಾಳು ಮದುವೆಲ್ಲ ಬಂದು ಬಂದಾಗ ನೆಟ್ಟೆ ಮಿಸತ್ತಿದೆ ಚೋಳಿ ಮುಂಚೆ ಮಾಸ್ ತೆಪ್ಪರೆ ಹಾಕೊಂಡ ಅಂಚದೆ ಎಪ್ಪುಗ ಬಂದಿಲ್ಲ ಸೊ ದೆತ್ತಿದ್ದು ಬೊಕ್ಕನಿಗೆ ತಿಕ್ಕುವೆ ಸೊ ಮೊದಲು ಮಾತು ದೆತ್ತಾಂಡ್ ಬೇಯಿಸಿದ್ದ ಕಚಿಪ್ ಮಾಡ್ಪುಗ ನಮ್ಮ ರಪ್ಪ ಮಾಡ್ಪುಗ ಫಸ್ಟ್ ಗ್ಯಾಸ್ ಪೊತ್ತಾವಳು ఒక నిమిషం పండ్రకి ఒక నిమిషం ನನಗೆ ಗ್ಯಾಸ್ ಪೊತ್ತ ಬೊಕ್ಕ ಪನ್ಪೆ ಕಾಮಿಡಿ ಮ್ಯಾಟರ್ ನಿಕ್ಕೆ ತೆಲಿಪರ್ ಕೇಮ್ ತಾರದನ್ನ ಪಾಡುದಿಲ್ಲ ಗೈಸ್ ತಾರದನ್ನ ಖಾಲಿ ಆಗ್ತದೆ ಬೆಳ್ಳುಳ್ಳಿ ಪಾಟು ಬೆಳ್ಳುಳ್ಳಿ ದಿನ ಬೆಳ್ಳುಳ್ಳಿ ಪಾಡೋದು ಗೈಸ್ ಆಯ್ತು ತುಂಬು ನಮ್ಮ ಸಾಸಿಮಿ ಪಾಡೋದ ಸಾಸಿಮಿ ಉದುದಿನ ಬೆಳ್ಳುಳ್ಳಿ ಬೊಕ್ಕಾನು 4 ಉದ್ದ ಮುಚ್ಚಬೇಕು ಒಗ್ಗರಣೆಗೆ ಅವೆಲ್ಲ ಮಾಡೋದು ನಾಳೆಲ್ಲ ಕಟ್ ಮಾಡಿ ಮಾಡೋದಿಲ್ಲ ಬೇವಡೆ ಸೊಪ್ಪು ಮಾಡೋದು ಕರಿಲಿ ನಮ್ಮದಾದ ಕುಕ್ಕುದ ದೀತಕ್ಕೆ ಫೈನ್ ಮಾಡೋದು ಒಂಚೂರು ನೀರು ಅನ್ಕೋ ಗಟ್ಟಿ ಉಂಟು ಕ್ಯಾನ್ ಪನ್ನಿ ಪರ್ದು ಕುಕ್ಕು ಗೊಚ್ಚಿ ಒಂಚೂರು ಗಟ್ಟಿ ಗಟ್ಟಿ ಯೂಸ್ ಮಾಡಿ ಮಸ್ತ್ ಪರ್ದು ದಿನ ಹಾಳಾಪು 3 ತಿಂಗಳಿಂದ ಐಕ್ಯಾನು ಅಂತ ಬನ್ನಿ
ಉಪ್ಪು ಬಾಡೋದು ಆಮೇಲೆ ನೀರು ಬೋಡಾವು ಎಲ್ಲೆಲ್ಲ ಬಾಡೋದು ಕಾಚಿ ಉಪ್ಪು ಬಾಡೋದು ಗೈಸ್ ಉಪ್ಪು ಮೆಣಸ್ಕಾಯಿ ಪಂಪಂತ ನಂಸ ಸತ್ಯ ನಾನು ಫಸ್ಟ್ ಟೈಮ್ ಅನ್ಪುಣ್ಯಾದ ನಾನು ಕುಕ್ ಅಂತ ಕುಕ್ಕದ ಕಜಿ ತಿನ್ಕ ಬಂದು ಆಸೆ ಅಂಡೆ ಅಂತ ಯೂಟ್ಯೂಬ್ ಸರ್ಚ್ ಈ ರಂಜಿ ರೆಸಿಪಿ ತಿಕ್ಕಣಿ ಇಂಕ ಅಂಚ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮಾಡ್ತಂದಿಲ್ಲ ಗೊತ್ತಾಗುತ್ತೆ ಒಂಜಿ ಪಂಡ್ರೊಂಡು ಪಂಡ ದಾದ ಗೊತ್ತ ಮ್ಯಾಟ್ರ್ ಸೊ ಮೂಲು ಏನು ಮುಳ್ಳದ ಬ್ಲಾಗ್ ಅಡಿಗೆದ ಕೋರ್ದ ಕಲಿತ ಬ್ಲಾಗ್ ಒಂದು ಕಪ್ಪಂಗಿ ಪಿದೆ ಬತ್ತುನಾಗ ಡೈರೆಕ್ಟ್ ಸತ್ಯ ಬಂಗಾರ ಕಡೆ ತೋಜೋದು ಗೊತ್ತಾಂಡಿ ಈ ಚೈನ್ ಕ್ಲಿಯರ ಈ ಚೈನ್ ಇದು ಬಂಗಾರದ ಹತ್ತು ನನಗೆ ಕಮೆಂಟ್ ಇತ್ತು ದೊಡ್ಡ ಕಮೆಂಟ್ ಇತ್ತು ಇರ್ನ ಚೈನ್ ಬಂಗಾರದನೆ ಸಿಸ್ ಬಂದಂದ ಪುಡೊಂಜಿ ಕಮೆಂಟ್ ಇರ್ನ ಚೈನ್ ಏತ್ ಗ್ರಾಮ್ ಉಂಡು ಬಂದಂದು ಹೆಂಗೆ ತೆಲ್ಕೆ ಬರ್ತಂಡು ಸತ್ಯ ಮದ್ವೆಗೆ ಐಸೆಂಟ ಬಂಗಾರಿಜ್ಜಿ ಎಂಡ ಬಂಗಾರಿಜ್ಜಿ ಇಪ್ಪು ನಂಟು ಬಂಗಾರಿ ಬ್ಯಾಂಕ್ ಅಡವಿದ್ದೆ ಎಂಡ ಚೈನ್ ಇಜ್ಜಿ ಚೈನ್ ಹೆಂಗೊಂದು ಮಸ್ತ್ ಆಸೆ ಅಂಡಿ ಇಂಕ ಮಲ ಚೈನ್ ಇಷ್ಟ ಗೈಸ್ ಒಂದು ಟಾಮ್ ಬಾಯ್ಲ್ ಅಕ್ಕ ಹಿಂಗೆ ಮಸ್ತ್ ಇಷ್ಟ ಅಂಡ್ ಅಂಚಾಗಂತ ತೊಂದಿನಿ 700 ರೂಪಾಯಿ ಕೊಡು ಒಪ್ಪದ ಚೈನ್ ಆಲ್ಮೋಸ್ಟ್ 3 ತಿಂಗಳು ಅಂಡ ಒಪ್ಪ ಪೋತು ಜಿನತ್ತ ಮಸ್ತ್ ಶೋಕ್ ಉಂಡು ಬಂಗಾರದ ಹತ್ತವೆ ದೇವರ ಜಂದು ಬಂಗಾರದ ಹತ್ತು ಸಂತೆದ ಅಣ್ಣತೆ ಕ್ಲಾರಿಟಿ ತಿಕ್ಕಿನತೆ ದೇವರ ಮ ಎಣ್ಣೆರು ಮೊಳು ಬುಲಿಪೋಲು ಕಾಸಿಜ್ಜಿ ಅಂಚಿಂಚ ಅಂತ ಒಲ್ತು ಮೊಳ್ಳ ಇದು ಕಾಸು ಬಂಗಾರದ ಚೀನು ಅಂತ ಕೆಲವರನ್ನ ಮಂಡ್ಯದ ಬತ್ತುಪ್ಪು ಬಂಗಾರದ ಹತ್ತು ಗೈಸ್ ಬಂಗಾರದ ದೇವರ ಅಂತ ಖಂಡಿತ ಮನ್ಪುಗ ಇತ್ತನಕ್ಕೆ ಮುಂಚಿತ ಪೊಡಿ ಪಾಡ್ಗ ಏನ ಸಾಂಬಾರು ಪೊಡಿ ಉಂಡಿ ನಾವೇನೇ ಪಾಡ್ಗ ಬಂದು ನೆನ್ನೊಂದು ಇಲ್ಲ ಬೋಡ ಬೊಚ್ಚ ಅನ್ಕೊತಂಜಿ ಮುಂಚಿತ ಪೊಡಿ ಪಾಡೋಡ ಅಂದು ಪಾಡ್ ನಂಚು ರುಚಿ ಬರ್ಕೊಂಡು ಒಂಚೂರು ಪಾಡ್ಗ ಎಕ್ಸ್ಪೆರಿಮೆಂಟ್ ಆಗಿ ಒಂಚೂರನ್ನೇ ಪಾಡ ಒಂಚೂರು ಒಂದು ಪಾಡ ಏನ ಪಾಡ ಇದು ಮುಂಚಿದ ಪೊಡಿ ಕಾಲಿ ಗೈಸ್ ನಮಕ್ ಇಟ್ಟಿನ ಟಿಂಜಾಣು ಕೊದ್ದೊಂದು ತೋರಿಸ್ಬ ಕುಕ್ಕುದ ಕಜಿ ಪಾನ್ ಗೈಸ್ ಹಬ್ಬ ದೇವರೇ ಕಜಿ ಪೊಂಜಾಂಡ್ ಸಾಕಾಪಡು ನಮಕ್ ಹೋಸ್ಟಿಂಗ್ ಒಂಜಿ ಕ್ಯೂಟ್ ಬುದ್ಧ ತಿಕ್ಕದು ಗೈಸ್ ಗಿಫ್ಟ್ ಮಟ್ಟು ಕಟ್ಪಾಡಿಗೆ ಬತ್ತಿತ್ತ ಅಲ್ಪ ಹೋಸ್ಟ್ ಇತ್ತು ಲಕ್ಷ್ಮಿ ಅರನ ಮದರಿಂಗಿದ ಇವೆಂಟ್ ಅಲ್ಪ ತಿಕ್ಕಿನ ಕ್ಯೂಟ್ ನತಿ ಶೋಕುಂಡು ಮಸ್ತ್ ಹೋ ದೇವ ನನ್ನ ಜೂನ್ ಮುಗಿಂಡು ಜುಲೈ ಆಗಸ್ಟ್ ಒಂಜಿ 2-3 ಹೋಸ್ಟ್ ಉಂಡು ಬೊಕ್ಕ ಸೆಪ್ಟೆಂಬರ್ ಒಂಜಿ ಹೋಸ್ಟ್ ಉಂಡು ಅಕ್ಟೋಬರ್ ಇಡಮುಟ ದಾಲ ಹೊಸ್ತಿಜ್ಜಿ ಬೇಲೆಗ್ಲ ಪೋಂಡುಜ್ಜಿ ಸೊ ಬ್ಲಾಗ್ನ ಕಂಟಿನ್ಯೂ ಮನ್ಪೋಡು ಬಂದುಲ್ಲೆ ಹಾರರ್ ಸ್ಟೋರಿ ಸ್ಟಾರ್ಟ್ ಮಂತ್ ವಾಯ್ನಾಥ್ ಬೇಗಡೆ ಒಂಚೂರು ನಾಡೊಂದಿಲ್ಲ ಸ್ಟೋರಿ ಒಂಚೂರು ಎಡ್ಡೆ ಎತ್ತನ ಓಕೆ ನಮ್ಮನೆ ಕ್ರಿಯೇಟ್ ಮಂತ್ ಪನ್ಪನೆಟ್ ದಾಲ ಅದು ಉಪ್ಪುಜಿ ರಿಯಲ್ ಸ್ಟೋರಿ ಪನ್ಪನ್ನಾಗ ಒಂಚು ಎಡ್ಡೆ ಉಪ್ಪುಂಡು ಐಕೋಸ್ಕರ ಬೊಕ್ಕ ಹಾರರ್ ಸ್ಟೋರಿ ನಮ್ಮ ಚಾನಲ್ ಪಾಡ್ ನಾತ್ ವ್ಯೂಸ್ ಪೋಪುಜಿ ತೂಕದಾದ ಬಂದು ಟ್ರೈ ಮನ್ಪುಗ ಹಂಚ ಗೈಸ್ ಸಾಕಾಂಡು ಎಂಕ ಎಕಡೆ ಅಂತ ಮಸ್ತ್ ಬೋರ್ ಆವಂತು ನಾನಂಚ ರೀಲ್ ತೋದಿತ್ತೆ ರೀಲ್ ತುನಾಗ ಅವು ಫೀಲ್ ಲಬಾನ್ ಬಂದು ಬರ್ಪುಂಡು ಕುನಾಫದ ಚಾಕ್ಲೇಟ್ ಮತ ಪಾಡ್ದು ಚಾಕ್ಲೇಟ್ ಮತ ಪಾಡ್ದು ಒಂದು ಬೌಲ್ಡ್ ಬರ್ಪುಂತಿಲ್ಲ ಅಂಚ ಮಸ್ತ್ ಕಂಟಿನ್ಯೂ ಬರ್ರೆ ಸ್ಟಾರ್ಟ್ ಆಗಿ ಹೆಂಗೆ ಕೊಟ್ಟರೆ ಚಾಕ್ಲೇಟ್ ತಿನ್ಕ ಬಂದ ಆಸೆ ನಿಕ್ಲೆ ಗೊತ್ತು ಚಾಕ್ಲೇಟ್ ಪಣ ಹೆಂಗೆ ಏತ್ ಇಷ್ಟ ಬಂದಂದು ಸೀದಾ ಇನ್ಸ್ಟಾಮಾರ್ಟಿಗೆ ಪೋಯಿನಿ ಚಾಕ್ಲೇಟ್ ಐಸ್ ಕ್ರೀಮ್ ಕನ ಪಾಯಿನಿ ಮೆಗ್ಗೆ ಬೇಲಿಗೆ ಪೋದಿತ್ತೆ ಹೆಂಗೆ ತಿನ್ಕ ಬಂದು ಮಸ್ತ್ ಆಸೆ ಹಿಂಗೆ ತಿನ್ನೋಡೇದ ಅದಲ್ಲ ಮನ್ಕ ಅವದ ಮಸ್ತ್ ತಿಂಜತ ಬಂದು ಮಂಡಿಡ್ ಬಲ್ ತೊಂದುಕೊಂಡು ಕನಪ ಅದು ಫುಲ್ ರೌಂಡ್ ಗೋರ್ದು ತಿಂದಾಗ್ತಂಡು ಮೆಗ್ಗೆಗೆ ದೀತೈತೆ ಫ್ರಿಜ್ ಡ್ಯಾನ್ ಬತ್ತನ ಬಂತು ಈ ಏಪ ಕೊನಪ್ಪ ನೀ ತಿಂದಾಂಡ ಈತು ಬಂದು ಮೀನು ತಿನ್ಕ ಬಂದು ಮಸ್ತ್ ಆಸೆ ಆಯ್ತು ಗೈಸ್ ಬಟ್ ಮೀನ್ದ ರೇಟು ಬೋ ದೇವರೇ ಏನ ಎಟ್ಟಿಗೆ ಮುರೇ 600 ರೂಪಾಯಿಗೆ ನನ್ನ ಫ್ರೆಂಡ್ ಬಂಡಲು ಹಿಂಗೆ ಬಸಳೆ ಬೊಕ್ಕ ಇಟ್ಟು ಕಜಿ ಪಂಡ್ಬಿಡು ಬಂದು ಮಸ್ತ್ ಆಸೆ ಉಂಡು ತೂಕ ಏಪ ಮನ್ಪುಂಡು ಬಂದ ರೆಸಿಪಿ ನಾನು ಶೇರ್ ಮಾಡ್ತೀನಿ ಎನಿಕ್ಲೇಗ ಮನ್ಪು ಸೊ ಅಂಚ ಗೈಸ್ ಇಂಥ ಬ್ಲಾಗ್ ಈತ ಇಷ್ಟ ಅನ್ ಬಂದು ಎನ್ನುವೆ ಬೊಕ್ಕ ನೆಕ್ಸ್ಟ್ ಕೇಟ್ರಿಂಗ್ ಮತ್ತು ನೆಕ್ಸ್ಟ್ ಸ್ಟಾರ್ಟ್ ಆನಾಗ ಇಂಕ ಜನ ಬೋಡಿತ್ತು ನಾನು ಪನ್ಪೆ ಏರಣ್ಣ ಕಾಲೇಜ್ಗೆ ಹೋಗೋಣ ಪೊಣ್ಣಲು ನಿಕ್ಲಿಗೆ ಇಂಟ್ರೆಸ್ಟ್ ಇತ್ತು ನಿಂಗೆ ಪಂಡಾಂಡು ಓಕೆ
ಅಂಚ ಆವಡ್ ಗೈಸ್ ಇಂಥ ವ್ಲಾಗ್ ನಡಿಗೆ ಏನು ಮಂತೊಂದಿಲ್ಲ ನಮ್ಮ ಜಟ್ಪಟ್ ಕಾಜಿಪು ಇಷ್ಟ ಆದಿತ್ತು ನವನ್ನೇ ಬೊಕ್ಕ ಯಾನ್ ಮಂತಿನ ರಾಂಗ್ ಅದು ನಾನು ಒಂಚೂರು ಈಸಿ ಬೇಟಿತ್ತಿನ ಇಂಕ ತೆರಿಪಾಲಿ ಕಮೆಂಟ್ ಇಡು ಕುಕ್ಕುದ ಕಜಿ ಬೆಂಚ ಮನ್ಪುನು ಪಂದಂದು ಹೆಂಗೆ ಕಲ್ಪ ಬಂದು ಪನೊಂದು ಟಾಟಾ ಟೇಕರ್ ಬಾಬಾ ತೀಯ ಟಾಟಾ ಟೇಕರ್ ಬಾಬಾ ಸಿಯ ತೆಗ ನಾನು ಎಲ್ಲ ವ್ಲಾಗ್ ಇಡು